ಅಬಿಬಿ ಇನ್ನು ದರ್ಬರ್ದನಿ ತುಳೆ ಒಂಜಿ ಹೊಸ ಒಂಜಿ ವಿಡಿಯೋದ ಮುಖಾಂತರ ಬರ್ತದೆ ಪಂಡ ಇಲ್ಲಲ್ಲ ಒಂಜಿ ಎಲ್ಲಿಡೆ ಡೆಕೋರೇಷನ್ ಇಂಚೆ ಮಂತನೆ ಪಂಡ ಇಂದು ಬಯಕೆಗ್ ಬೊಡದು ಮಂತನಂಚಿನ ಒಂಜಿ ಡೆಕೋರೇಷನ್ ದೆಟ್ಟು ಪೂರ ಸಪ್ಪು ಒಂದು ಪಂಡ ನಿಗ್ಲೆಗೆ ಎಡ್ಡೆ ಮುಂಚಿದ ಸಪ್ಪುನು ಕಿಣ್ಕದ್ ಐನ್ ಒಂಜಿ ಸೋಕುದ ರೀತಿಡ್ ದಿಡ್ದು ಐಕೆ ಚೆಂಡು ಪೂದ ಮಾಲೆ ಪೂರ ಪಾಡ್ದು ಐಟ್ ಒಂಜಿ ಡೆಕೋರೇಷನ್ ಮಂತನೆ ಪಂಡ ಎಂಕ್ಲ ಬ್ರದರ್ಸ್ ನಕ್ಲು ಪೂರ ಸೇರ್ದು ಅವು ಎಂಚ ಮಂತನೆ ನಿಗ್ಲೆ ತೊಯ್ಪೊಂದು ಅಂಚನೆ ಈ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಈ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪಳೆ ನಿಗ್ಲ ಫ್ಯಾಮಿಲಿ ಮೆಂಬರ್ಸ್ನಾಗ್ಲಿ ಪೂರ ಶೇರ್ ಮನ್ಪಳೆ ಇಂಚಿನ ಎಡೆಡ್ಡೆ ವಿಡಿಯೋಗಳು ನನ್ನ ಬತ್ತೊಂದು ಪುಡು ತುಳುಟ್ಟು ಸೊ ನಿಗ್ಲ ಪೂರ ಸಪೋರ್ಟ್ ಬೋಡಾಪುಡು ಥ್ಯಾಂಕ್ ಯು. ಸ್ಟಾರ್ಟಿಂಗ್ ಈ ರೀತಿ ಪೂರ ಕಟ್ ಮನ್ಪಡು ಫ್ರೆಂಡ್ಸ್ ಇತ್ತೆ ಐನ್ ರೀಪ್ ಕಟ್ ಅಂತದೆ ಒಂದು ಐನ್ ರೀಪ್ ಬೋಡು ನಮ್ಮನ ಡೆಕೋರೇಷನ್ಗೆ ಸೊ ಆ ಇದೊಂದು ಬೋದಿಲ್ಲ ನನದಕ್ಕೆ ಸೆಟ್ ಅನ್ಕೊಡು ಓಕೆ ಇತ್ತೆ ತೋಳ ಫ್ರೆಂಡ್ಸ್ ಇತ್ತೆ ನಮ್ಮ ಈ ಒಂಜಿ ಬೋರ್ಡ್ ತೀರ್ಥ ಬ್ರೇಕ್ ಇಂಚಿನ ರೀಪ್ರ ಪೂರ ಸೆಟ್ ಅನ್ಬಿಡುತ್ತೆ ಸೆಕೆಂಡ್ ಸ್ಟೆಪ್ ಕೊಂಡು ಹೋಗ್ಬೇಕು ಕಟ್ ಬಂದು ಕುಂತದು ತೋಲೆ ಒಂಜಿ ಹೊರಗಡೆ ತೀರ್ಥ ಇಂಚನೆ ಈ ಒಂಜಿ ಸ್ಟ್ರೈಟ್ ಅದು ನಾನೊಂದು ಎರಡು ಮುಂಜಿ ರೀಪ್ ದಿಗೋಡು ಬಳೆ ಐದು ನಮ್ಮತ್ತ ಸೆಟ್ ಅನ್ಕೊಡು ಓಕೆ ಆಯ್ತು ಬಿಡೋದು ಒಂದು ಮೆಜರ್ಮೆಂಟ್ ಅಂತದಿಲ್ಲ ಇತ್ತಂದ್ರೆ ಸ್ಟ್ರೈಟ್ ಬರೀರ ಬಿಡೋದು ಕೊಂಚ ನೂಲು ಕಟ್ಟೋಡು ಇತ್ತೆ ನೂಲು ಉಂಟದ ಲೆಕ್ಕ ಕಟ್ಟೋಡು ಅಲ್ಲ ಬೇರೆ ಸುಮಾರು ಆಗ್ಬೋದು ಆಗ ತೊಂದರೆ ಈ ಚಾಮನ್ ತುಕ್ಕ ಅಂದ್ರೆ ಗೊತ್ತಾಗ ಐತೆ ಈ ಒಂಜಿ ಸ್ಟ್ರೈಟ್ ಬಾರಿ ಕೊಡೋದು ಇರ್ತಿಗೆ ನಮ್ಮ ಸೆಲೋ ಟೈಪ್ ಬಾರ್ದು ಸೆಟ್ ಅಂತದೇನೆ ನಾನು ಮಿತ್ತಿಗೆ ಕೊಡೋದು ಇಂದಿನ ಒಂಜನ ಸಪ್ಪು ದೀಡ್ನಾಗ ಅವು ಆಪೆಗೆ ಈಪೆಗೆ ಆಪನತ್ತೆ ಸೊ ಅದಕ್ಕೋಸ್ಕರ ಏನೇ ಚೂರು ಲೆವೆಲ್ ಪಡದು ಈ ಒಂಜಿ ರೀತಿಲಿ ಬರೋದು ಈ ತರ ಸಂಗೀತ ಕಟ್ಟದ ಬಣ್ಣ ಸ್ಟ್ರೈಟ್ ಬರೀರ ರೀಪ್ ತಿರ್ತಗಳ ಮಾಸಿಂಗ್ ಟೇಪ್ ಆಡ್ದೆ ಮಿತ್ತಿಗೆ ಸಂಗೀತ ಕಟ್ಟದೆ ಅಪ್ಪ ಲೆವೆಲ್ ಅದು ನಮ್ಗೆ ನೆಕ್ಸ್ಟ್ ಪ್ರೋಸೆಸ್ ದಾಯ್ತು ಬಂದ ನಮ್ಮ ತೂಕ ಬಲೆ ತೋಲೆ ಫ್ರೆಂಡ್ಸ್ ಫೈನಲ್ ಅದು ಈತ್ ರೀಪ್ ಹಾಕದಿರ್ತೇಂಗಳ ನನ್ನತ್ತ ಸ್ಟೆಪ್ ಆವಡಾತೆ ಫೈನಲ್ ಅದು ಲೀಫ್ ತೀರ ಬಡೋದು ಎಂಕ್ಲ ಕಾರ್ಡ್ ಬೋರ್ಡ್ ಫಿಕ್ಸ್ ಮಂತದಲ್ಲ ತೋಲೆ ಫ್ರೆಂಡ್ಸ್ ಫೈನಲ್ ಐತೆ ಎಂಕ್ಲ ಈ ಒಂಜಿ ಎಂದೇನಬಾರ್ದು ಈ ಒಂಜಿ ಶೀಟ್ ನಿತೆ ಕಟ್ಟೋದಿಲ್ಲ ತುಲೆ ಈ ಶೀಟ್ ನೀಟ್ ಅದು ಈ ರೀತಿ ಕಟ್ಟೋಡು ನಿತೆ ಈ ಒಂಜಿ ಇಂಚಿನೊಂಜಿ ಗುಂಟ ಪಾಡ್ದು ನೆತ್ತ ಮಿತ್ತಿಗೆ ಈ ಒಂಜಿ ಶೀಟ್ನ ಪಾಡ್ದು ಬೊಕ್ಕ ಆಯ್ಕೆ ಸಪ್ಪನ ಪುರ ತೀರ್ದು ಡೆಕೋರೇಷನ್ ಮನ್ಪಣೆ ತುಲೆ ಫ್ರೆಂಡ್ಸ್ ಇತ್ತೆ ಮುಟ್ಪ ಎಂಕ್ಲ ಒಂದು ಜನ ಮೈನ್ ಪೋರ್ಷನ್ ಮಂತದಲ್ಲ ಐಕೆ ಬಿಂಜ ಟೈಮ್ ಆಗ್ಬೇಕು ಫೈನಲ್ ಅದು ಈತಿ ಏರಿಯಾ ಮಂತದ ತುಳೆ ನನ ಒಂಜಿ ಮಿತ್ತಿಗೆ ಒಂಜಿ ಚೂರು ಆ ಪ್ಲಾಸ್ಟಿಕ್ ಒಂಜನಿ ಕವರ್ ಮಂತದ ಮನ್ಪಡು ಐದಕ್ಕ ಇಂಕ್ಲ ಇಂದು ಕ್ಲಿಯರ್ ಆಪಣ ಡಿಸೈನ್ ಓಕೆ ನಿಕ್ಲೇದ ತನ್ನ ಅಂಚಿನ ಡಿಸೈನ್ ಬೋಡಿತನ ಎಂಕ್ಲೇನ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಓಕೆ ತುಳೆ ಇತ್ತೆ ತುಳೆ ಡೆಕೋರೇಷನ್ ಸ್ಟಾರ್ಟ್ ಮಂತದಲ್ಲ ವೈಟ್ ಪೂರ ಫ್ರೆಂಡ್ಸ್ ಇತ್ತು ಸಾಧಾರಣ ಈ ಒಂಜಿ ಸ್ಟೇಜಿಗೆ ಬರ್ತಾನೆ ಫೈನಲ್ ಆದಿತ್ತೆ ಎಡ್ಡೆ ಮಂಚದ ಹಿರೇನಿತೆ ಪಾಡಂದಲ್ಲ ನೆಟ್ಟೆ
ಸ್ಪ್ರೇ ತರಕ್ಕೆ ಸ್ಪ್ರೇ ಅಂತ ಆಕ್ಚುಲಿ ತರಕ್ಕೆ ಸ್ಪ್ರೇ ಅಂದ್ರೆ 5 ಕಿಲೋ ಅದು ನಮ್ಗೆ ಎನ್ಪಡಿದ ತನಕ ಪಡಿಸ್ಕೊಂಡು అది ఇచ్చిన డిజైన్ మనతో నెడ్డంజి చిరు వేలండు అంటే ಏನು ಕೂತ್ರೆ ರಿಜೆಕ್ಟ್ ಆಗ್ತದೆ ಬೆಸ್ಟ್ ಅಲ್ಲಿ ಫೋನ್ ಆಗ್ತದೆ ಯಾರಲ್ಲಿ ಮೇಕಪ್ ಊರಿಂದ என்னது புக்கம் சாண்டாரு துள்ளிட்டோம் ಇಜ್ಜಿ ಅವು ಈತದ ಬಾರ್ಪುಣ ರಟ್ಟೆ ಬರ್ತಲ್ಲ ರಟ್ಟ ಬಾಣ ಮೂಲ ಪೊರಿ ಕೊಟ್ಟು ಮೂಲ ಅಂಚೆ ತಮ್ಮನ ಬೇಡ ಓವರ್ ಆಗ್ತದೆ ಪೂರ ಪೂತ ಪುಗ್ಗೆ ಬರಬಾರದು ಸೋಲೆ ಫ್ರೆಂಡ್ಸ್ ಇತ್ತಿದ್ರೆ ಫೈನಲ್ ಆದ ಎಂಕ್ಲ ಡೆಕೋರೇಷನ್ ಎಂಕ್ಲ ಒಂಜಿ ಫೈನಲ್ ಸ್ಟೇಜ್ಗೆ ಎತ್ತೇನೆ ನೈಟ್ ಮಾತ ಸಹಕಾರ ಕೊಡ್ತೇವೆ ಬ್ರದರ್ಸ್ ನೈಟ್ ಸೊ ಟುವರ್ಡ್ ದಿ ಪ್ಲೇ ಎಡ್ಡೆ ಮಿಂಚಿದ ಶಬ್ದ ಪೂರ ಫೈನಲ್ ಅಂದು ಬರ್ತಂಡೆ ಒಂಚೂರು ಬಾಕಿ ಉಂಡು ಐನ್ಲಂಕ್ಲ ಪೂರ್ತಿ ಮನ್ಪುವ ಮುಖ ಮುಳೆ ಪೂರ ಕೆಲವು ಪೂ ಪೂರ ಬರ್ಪುಂಡು ಅವ ಅಲ್ಪುಂಡು ತುಳ ಫ್ರೆಂಡ್ಸ್ ಫೈನಲ್ ಆದ ಎಂಕ್ಲ ಫೈನಲ್ ಸ್ಟೇಜಿಗೆ ಎತ್ತೊಂದುಂಡಿತ್ತೆ ಪೆರ್ಮುದೆ ವಿಜಯ್ ಪನ್ಪೆನಿದೆ ಮತ್ತೆ ದೂರದನ ಕರೆಕ್ಟ್ ಹೋಜಿನವ ಫೈನಲ್ ಅದು ಪೂರ ರೆಡಿ ಆಂಡು
ನಾನದಕ್ಕೆ ಬೆಲೂನ್ದ ಡೆಕೋರೇಷನ್ ರೆಡಿ ಆಪ್ಲು ಬಾರಿ ಉಂಟಾಡಕ್ಕೆ ಹಲೋ ಫ್ರೆಂಡ್ಸ್ ಇತ್ತೆ ನನ್ನ ಬೆಲೂನ್ ಕಟ್ಟೊಂದಿಲ್ಲ ಬೆಲೂನ್ದ ಒಂಜಿ ವೈನು ವೈನು ಫೈನಲ್ ಅದು ತುಳೆ ಈತ ಮೈನಸ್ ಮಿಥುನಂತಿಗೆ ಅಲ್ಪಂತಿಗೆ ಅಮ್ಮಿಂತಿಗೆ ಅಮ್ಮಿಲೊಂತಿಗೆ ಓಕೆ ಓಕೆ ಯಾವ ಭಯಂಕರ ಹುಷಾರಿಲ್ಲ ಇರೋದು ಅದ ಅಮ್ಮಿ ಆಗಲೇ ಇಂಚಿನವ್ರಿಗೆ ಏರು ಪಂಡೋಡ್ತೀನಿ ಅದು ಓಕೆ ಅಲ್ತಡೆಗೆ ಒಂದು ಪನೋಳಿ
ತುಳೆ ಫೈನಲ್ ಅದು ಈ ಒಂಜಿ ಸ್ಟೇಜಿಗೆ ಎತ್ತನಿತೆ